ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಗಲ ಸ್ವಾಗತ ಗಂಟೆತ ನಾಜಿ ಸೊ ಎಂಬಿ ಪಿದಾರ್ಥ ಇನ್ನು ನಾಗರ ಪಂಚಮಿ ಹಂಚಾದು ಫಸ್ಟ್ ಎಂಕುಲು ದೂರ ಪೋಂದುಲ್ಲ ಪಂಡ ಮುಲ್ಪನೆ ನಮ್ಮ ಜಾಗದ ಬನುಂಡು ರತ್ನಕ್ಕನ ಅಲ್ಪ ತೋಟಾಡು ಸೊ ಅಲ್ಪ ತೋಟಾಡ ಆದ್ಮೇಲೆ ಅಲ್ಪ ಸುರುಕಿ ತ್ಯಾಜರಕ್ಕೆ ಬಟ್ಟೆ ಬರ್ತೇನೆ ಅಂಚತೆ ರಪರಪ್ಪ 5 ಗಂಟೆಗೆ ಲಕ್ಕದ ಪಿದಾರ್ಥ 5 ಗಂಟೆಗೆ ಲಕ್ಕದ ದಾಯಬಿದಾರ್ದಿನ ಬಂಡ ಕರೆಂಟ್ ಇಜ್ಜಿ ಸೊ ಮೀ ಓಡಾತಿ ಈಜನೆಗಳು ಗೀಜರ್ ದೇಪಲ ಸ್ವಿಚ್ ಮಾಡುವ ಬಟ್ ಇನ್ನು ಗ್ಯಾಸ್ ಎಡ್ತೀನಿ ಅಂಚಾದು ಅಂಚ ಇನ್ನು ಎನ್ನ ಕುಟುಂಬ ಬೋರೆಜ್ಜಿ ಸೊ ಅಲ್ತು ಬರ್ತದೆ ಇನ್ನು ಜಾಗದಲ್ಲಿ ತರದ ಬರ್ತದೆ ಮೆರ್ನ ಕುಟುಂಬ ಬೋರೆಣ್ಣು ಮೆರ್ನ ಕುಟುಂಬ ಹೋಗ್ಬೇಕ ದೂರಲ್ಲ ಬೋರೆಜ್ಜಿ ಇಲ್ಲದೆ ಪಂಡ ಎಂಕಲ ಕುಟುಂಬಕ್ಕೆ ಪೋರೇಪ ಗೊತ್ತುನೆ ನನ್ನ ಜನವರಿಡ್ ಅಲ್ಪ ಬ್ರಹ್ಮಕಲಸ ಉಂಡು ಸೊ ಎಂಕಲ ನಾಗನ ಕಲ್ಲು ಇನ್ನ ಬೇಲೆ ಉಂಡು ಕಲ್ಲುದ ಸೊ ಅಂಚದು ಬ್ರಹ್ಮಕಲಸ ಜನವರಿಗೆ ಸೊ ಪಗ ಪೋಪಿನಿ ಬಂದು ಡಿಸೈಡ್ ಮಾಡ್ದ ಪಂಡ ಎಲ್ಲ ಎಂಕ್ಲಿ ಫಂಕ್ಷನ್ ಉಂಡು ಫ್ಯಾಮಿಲಿ ಫಂಕ್ಷನ್ ಪಂಡ ಒಂಜಿ ಕಾರ್ಯ ಉಂಡು ಅಂಚಾದು ಫ್ಯಾಮಿಲಿದುಲ್ಲೈ ಸೊ ಅಂಚಾದು ಮಾತೆರ್ಲಾಡೆ ಪೋಡು ಐಕೋಸ್ಕರ ಎಂಕಲು ಈ ಸಲ ನಾಗರ ಪಂಚಮಿಗೆ ಪೋಪೇರು ಅಮ್ಮ ಬೊಕ್ಕ ಆಂಟಿ ಅಣ್ಣೆ ಪೋಪೇರು ಬೊಕ್ಕ ಯಾನ್ ಮುಲ್ಪರ್ದೆ ನೋಡ್ತೀಯತೆ ಅಂಚಾದು ಹೆಂಗೆ ಪೋಡ್ಗೆ ಹಾಕೊಂಡು ಸ್ವಲ್ಪ ಜಪ್ಪೆರ ಉಂಡ ಉಪ್ಪರ ಪೋಡ್ಗೆ ಹಾಕೊಂಡು ಅದಕ್ಕೋಸ್ಕರ ಆಂಟಿ ನಕಲು ಪಂಡೇರು ಬ್ರಹ್ಮಕಲಸದಾನಿ ಪೋಯಿ ಪಂಡೇರು ಒಟ್ಟಿಗೆ ಸ್ವಲ್ಪ ಅಯ್ಯೋ ಒಂದು ಸೀರೆ ಬೊರ್ಚ ಅಂದು ಇದಾದ ಓ ರಾಮದೇವ್ರೆ ಯಾನಿತ್ತೆ ನಿಲ್ತೀನಿ ಹಬಿ ಕೇಳ ಒಂದು ಸೀರೆ ಕಲರ್ ಹಾಕೋದು ಗೊತ್ತಾಗುಂಡ ಇನ್ನ ತಿರ್ತುಲಿಗೆ ಮಂಜಲ್ ಮಂಜಲ್ ಆತಲಿ ಇತ್ತೆ ಗೊತ್ತಾ ಪುಜ್ಜಿ ಬೊಕ್ಕ ಅಲ್ಪ ಅವು ಅವಳು ಇರ ಕುಟುಂಬ ಜನ ಬಂದಾಗ ನರಕಾಪು ಫುಲ್ಲು ಮಂಜಲ್ ಆತನು ಯಾರು ಇತ್ತೆ ಯಾನು ಮುಲ್ಪ ತೂತೆ ಬಟ್ ಚೂರು ಎಂದೆ ನೀನು ಫುಲ್ಲು ಮಂಜಲ್ ಆತ ಕಲರ್ ಸ್ಪ್ರೆಡ್ ಆತೀನಿ ಬೊಕ್ಕ ಒಂದು ಸೀರೆ ಒರಿಯುಜಿ ಮಾರೆ ನೆಕ್ ತಿಕ್ಕೊಂದು ಪೋಪಿನಿ ಎನ್ನ ವಾಸ್ತು ಪೂಜೆದತ್ತು ವಾಸ್ತು ಪೂಜೆದ ಸೀರೆದು ಶೋಕುಂಡು ಮಾತ್ರ ಒಂಥರ ತುತ್ತಾರೆ ಬರೋಂಥರ ಅದಲ್ಲ ಲೈಟ್ ವೆಯ್ಟ್ ಸಾರಿ ಪಂಡ ಫ್ಯಾನ್ಸಿ ಸ್ಯಾರಿ ಐತೆ ಎಂಚಾದು ಶೋಕ್ ಹಾಪುಂಡು ಸೊ ಎನ್ನ ಹಸ್ಬೆಂಡ್ ಪೂರ ರೆಡಿ ಮಲ್ತಿತ್ತೇರು ಪಾಪ ತಂಬಿಲಾಗ ಪೂರ ರೆಡಿ ಮಲ್ತಿತ್ತೇರು ಓಕೆ ನಮ್ಮ ರಪ್ಪ ಪಿದಾಡ್ಗ ಸೀರೆ ಬೋಡಾ ಸೀರೆ ಸೀರೆ ಎಂಕ ಕಲರ್ ಸ್ಪ್ರೆಡ್ ಆತನದ ಇವೇಗ ತೋಚನ್ ಇಲ್ಲ ಇಲ್ಲಾರ ಇವತ್ತು ಕರೆಂಟ್ ಇಲ್ಲ ಸೊ ಹಸ್ಬೆಂಡ್ ನನ್ನ ಪೊಡಿ ಇಟ್ಟು ಪೊಡಿ ಡ್ರೆಸ್ ಹಾಕಿದ್ದಾರೆ ಬೇತೆ ಟೀ ಶರ್ಟ್ ಬಾಟ್ರಿ ಅಪ್ಪ ತುಲೆ ಪೂರ ಪೊಡಿ ಹಾಕಿ ಹಂಗೆ ಗೊತ್ತಾ ಬುಜ್ಜಿ ತುಲೆ ಹಾಂ ಗೊತ್ತಾ ಬುಜ್ಜಿ ಸೊ ಎಂಕ್ಲಂಚಿ ಮೂಲ 8 ಗಂಟೆ ಬರ್ಬೇಕು ಹಜರಕ್ಕೆ ಬರ್ಬೇಕು ಅಂತೇನೆ ಹೋಯ್ ಗಹನ ಆಯ್ ಒಂಜಿ ಮಾರಂಗ್ ಮಂಡೆ ತಿನ್ಪಿ ಏತು ಪೊರ್ತಾಡ ಆನೂರ ಬೆಕ್ಕು ಬೇಗ ರಪ್ಪ ಕೂಲಿ ಕೋಡಂಜಿ ಕೂಲಿ ಹೋತು ನೈನಿಂತ ದಕ್ಕೆರೆ ಹಾಂ ಓಡೆ ಇರ್ಬೋದು ಗೊಂಡ ಬತ್ತಲ್ಲೇ ಓ ಕನ್ಯಾರುಂಡು ಬಲ್ಲೆ ಯಾನ್ ಕನ್ಪೆ ಅರೆ ಪಂಡ ಅವನು ಲೇಟ್ ಹಾಕೊಂಡು ಬಟ್ರು ಬಂದಾಗ ಪಿರಂಜ್ಗೋಡಿ ಬೋರೆಂಡು ತೊಜಪವಲ್ಲ ಕಲೆಜ್ಜೆ ಕೂಲಿ ಇದ್ರದ ಊರ ಹೋತುಂಟು ಓಕೆ ಹಾಂ ಫೈನಲಿ ಎಂಕಲ್ ವಿದಾಡಿಯಾ ಎನ್ನ ಹಸ್ಬೆಂಡ್ ಬೇಗ ಪೋಯಿರದೆ ಗೊತ್ತುಂಡೆ ಯಾತ್ ಬೇಗ ಪಂಡ ಸತೀಶನ್ನ ನಡೆ ಪೋಯಿನಿ ಯಾರನ್ನ ಬೊಂಡ ಬಂತೇರು ಅಂಚಾದು ಬೊಂಡ ಪತ್ತೊಂದು ಬರ್ತದೆ ಬಕ್ಕ ಒಟ್ಟಿಗೆ ಪೋಪಿನಿ ಎಂಕ್ಲೆ ಸಾದಿ ಗೊತ್ತುಜ್ಜಿ ಊಲೊಂದು ರತ್ನಕ್ಕನೊಟ್ಟಿಗೆ ಪೋಪಿನಿ
अंचे डे में इंच में ओए मूल में मूल ಇಲ್ಲು ಕಟ್ಟದ ಸುರೂಕು ಬತ್ತಿನ ಒಂಜಿ ಪೊಸ ಒಂಜಿ ಪರ್ವ ಬಣ್ಣ ಹೂವೆ ನಾಗರ ಪಂಚಮಿ. ಸೊ ಜಾಗದಡೆ ಪೋದು ಅವ್ಲು ಪೂರ ಪೂಜೆ ಪೂರ ಕೊಡ್ದು ಸೊ ಸೀದಾ ಇಲ್ಲ ಬತ್ತ ಪೂಜೆ ಅದು ರತ್ನಕನಲ್ಪ ಬನ್ನಾಗ ಹಾರ ಚಾದಿ ದಿತ್ತೇರು. ಸೊ ಒಂಚ ಸಿಂಗಲ್ ಚಾ ಪರದು ಬತ್ತ ಇಲ್ಲಾಗ ಬತ್ತದು ಚಾದಿದು ಪರ್ಪಿನಾತ್ ಪುರ್ಸೊತ್ತಿಜ್ಜಿ ಐಕೋಸ್ಕರ ಯಾನೊಂಜಿ ಸಿಂಗಲ್ ಚಾ ಪರಿಯ ಎನ್ನ ಹಸ್ಬೆಂಡ್ ನಕುಲ್ದಾಲ ಪರ್ತಿಜೆರು ಒಂಜಿ ಕೋಡಿದ ಪೇರ್ ಮೈತದ ಬುರಾಂಡ್. ಸೊ ಬತ್ತ ಇತ್ತೆ ಪಿರೊಂಜಿ ಕೋಡಿಗೆ ಮೆರ್ನ ಎಕ್ಕೋರಂಡು ಪರ್ಸನೆ ಮಾರ ಮನೆಗೆ ಇಜ್ಜಮ್ಮ ನೆಕ್ಸ್ಟ್ ತೊಟ್ಟಡೆ ಪಡಿ ಹಾಂ ಪೂರ ಪತೊಂಡರ ಪರ್ನುಂಡು ಬೊಂಡ ಕೀ ಉಂಡು ಕೊಡೆ ಉಳ್ದಿಯ ಗಹನ ಅವು ದಿಲೆ ಬೈಕ್ ರಿಕ್ಷಾಕ್ ದಿಲೆ ಶಾಯಾನ್ ಡ್ರೆಸ್ ಚೇಂಜ್ ಮಲ್ಪೋಡ ಅಂದ ಡ್ರೆಸ್ ಚೇಂಜ್ ಮಲ್ಪೋಡ ಇರಕೇಂಡರಿ ಎನ್ನ ಅಂಗಡಿ ಕುರಾತನ ಅಂದು ಉಪ್ಪಡ ಚೇಂಜ್ ಮಲ್ಪೋಡ ಅಂದ ಪರಂತಿ ಅನ್ನ ಸೀರೆ ತೂಜು ನೀರೆಗ್ದು ಗೊತ್ತಾಪಡತ್ತಂದ ಫುಲ್ ಆಂಡ್ ಮಂಜಲೆ ಪೂರೇಟಲ ಓಕೆ ಎಂಕುಲು ಮೆರ್ನ ಕುಟುಂಬದಡೆ ಬತ್ತ ರೇಷ್ಮಕ್ಕ ನಕಲು ಬತ್ತ ಪೋಯೇರ ಅಂದದ ಅತ್ತಿಗೆ ನಕಲು ಬರ ಬತ್ತ ಪೋಯೇರ ಅಂದ ಎಂಗೆ ಏಲರಿಗೆ ಫೋನ್ ಮಲ್ದೇರು ಎಂಕುಲು ಇತ್ತು ಎಂಕ್ಲೆಗ ಅವು ಲೇಟ್ ಅಂಡ ಅಂಚಾದ ಇಪ್ಪ ಬಂದಾಗ ಲೇಟ್ ಅಂಡಿ ಜನ ಎಂಕ್ಲು ಕಾಡೆ ಮುಲ್ ಫಸ್ಟ್ ಬರ್ಪ ಮೆರ್ನ ಕುಟುಂಬದಡೆ ಉಂಡತ್ತೆ ನಂಗೈಟ್ ಯಾನ್ ಅತ್ತಿಗೆ ನಕಲು ಪೋತಿರಂದೇನಿ ಬಟ್ ಅಕ್ಕುಲು ಬತ್ತಿನ ಹತ್ರಗೆ. ಸೊ ಒಂಚ ಎಂಕ್ಲೆಗೆ ಅಕ್ಲೆಗೆ ಪೂರ ಒಟ್ಟಿಗೆ ಪೂಜೆ ತಿಕ್ಕಂಡ ಓಕೆ ಹೆಂಕುಲು ಮೇರ್ನ ಕುಟುಂಬದಡೆ ಪೋದು ಬತ್ತ ಇಲ್ಲಾಗ ಪೋದು ಡ್ರೆಸ್ ಚೇಂಜ್ ಮಾಡ್ತದೆ ಒಂತೆ ವಿಡಿಯೋ ಎಡಿಟ್ ಮಲ್ಪರಿತ್ತಾನೆ ಎಡಿಟ್ ಮಾಡ್ತದೆ ಇತ್ತೆ ಹೇಮಕ್ಕನ ಅಂಗಡಿ ಬತ್ತ ಪಂಡ ಇಲ್ಲಲ್ಲಿ ಇನ್ನು ಈ ಅಡಿಗೆ ಬುರ್ಚಿ ಮನ್ಪರ್ಲ ಓಕೆ ಇನ್ನೊಂದು ಮ್ಯಾಜಿಕ್ ಪಾಟ್ ರೈಸ್ ತಿಂದ ಬೇಪೂಚಿ ಕುಕ್ಕರ್ ಡೆಡ್ಡೆ ಹಾಪುಚಿ ಅದಕ್ಕೋಸ್ಕರ ದೇವಸ್ಥಾನಕ್ಕೆ ವಾಸಕ್ಕೆ ಹೋಗಿ ಬಂದು ಹೇಮಕ್ಕನ ರಂದ್ಯ. ಸೊ ಹೇಮಕ್ಕ ಹೋಗಿ ಬಂದು ಒತ್ತೊಂಡೇರು ಸಾಂತೂರು ದೇವಸ್ಥಾನಕ್ಕೆ ಲೇಪಲ್ಲ ಮಾಮೂಲಿ ಪೊಪ್ಪಿನ ದೇವಸ್ಥಾನಕ್ಕೆ ಹೋದು ರಡ್ಡು ಒಣಸ್ ಮಲ್ತದ್ದು ಇಲ್ಲ ಬತ್ತದು ಒಕ್ಕ ಚೋಚ. ಓಕೆ ದೇವಸ್ಥಾನ ಹೋದು ಹೇಮಕ್ಕ ಫುಲ್ ಚಂಡಿ ಪಾಪ ಎಂಕ್ಲೇನ ಪಿಕಪ್ ಮಲ್ಪೇರು ಬರ್ತದ ಆರ್ಲೆ ಚಂಡಿ ತುಲ ಹೇಮಕ್ಕ ಫುಲ್ ಚಂಡಿ ಹೇಮಕ್ಕ ವೀಡಿಯೋದಾರಿಗೆ ದಾದ ಮಲ್ಪುನೊಂದು ಗೊತ್ತಾಪುಜಿ ಕರ್ಲಿ ಈ ದಾದ ಮೇ ಸರ್ಕಸ್ ಮಲ್ಪುನು ಹಾಯ್ ಮೈಟ್ ಹಾ ಒಯ್ಟೆ ಪಾಡ್ದುಂಡಾ ಪಾಡೋಡ ಆ ವಾ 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 ಏನು ಬಂದಿದೆ ರೊಟ್ಟಿ ಬಂದಿದೆ ಕಂದೆರಾ ಹಾಂ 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 ಹಾಯ್ ಅಬ್ಬಿ ಆವಾಜ್ ದ ಡೇ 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 ವಾಟ್ ಡೇ ಗ್ಯಾಸ್ ಇಜ್ಜಾ ನಾನೇ ಬಾಲೆ ಪೋರ ಇಜ್ಜ ಬಾಲೆ ಪೆಟ್ರೋಲ್ ಬೋಂಡ ಏರ ಪೆಟ್ರೋಲ್ 500 ರೂಪಾಯಿ ಪೆಟ್ರೋಲ್ ಐನೂರು ರೂಪಾಯಿ
ಹೆಂಗಿತ್ತು ದಿನ? ಓಕೆ ಓಕೆ ಹಾಂ ದೂರ ಹತ್ತನ ಬೈ ಮೆಸೇಜ್ ತೂಪಿನ ಬೊಚ್ಚಿ ಫಸ್ಟ್ ಬರೇವು ಎಲ್ಲ ಮೆಸೇಜ್ ನಿಕ್ ಮಲ್ಪೇರು ಒಮ್ಮೆ ಹಾಂ ಆಡ್ ಅವೊಂಜಿ ಮಿನಿ ಅಲ್ಪ ಟೇಬಲ್ ಮಿನಿ ಇತ್ತು ನಾವು ಪುಡದು ಆತು ಮೊಬೈಲ್ ದಕ್ಕೆ ಏಟೆ ನಂದು ಮರ ರೋಡ್ ಆತನು ಫುಲ್ ಹೆಜ್ಜಿನ ಅಂಚ ಮನ್ಪುನ ಮುಂದೆ ಅಂಚ ಮಂಡ್ರಲ್ಲಿ ಹೋಗಿ ಮೀದ್ ಬಲೆ ಇಟ್ಟೆವು ಮೀದ್ ಬಲೆ ಅವು ಶಾಲೆ ಗೊಬ್ಬರ ಅವೇ ಇಲ್ಲಲ್ಲಿ ಪಾಡ್ರಲ್ಲ ಅವೇ ಅದಾ ಮೀದಲ್ಲಿ ತುಲೆ ಎಂದು ಎಂಕ್ಲ ಫ್ರಿಜ್ದ ಬಾಕ್ಸ್ ಒಂಜಿ ಮೀನ್ ದಿಯರ ಎಂಕಲು ಇಪ್ಪಡು ಬಂದು ಮೀನು ಕೋರಿ ಪೂರ ನಮ್ಮ ಮ್ಯಾರಿನೇಷನ್ ಮಲ್ದಿ ಈನಾಗ ಲಾಯ್ಕ್ ಹಾಕೊಂಡ ಸೊ ಒಂದು ಕೋರಿ ಸಾರು ಬಟಾಟೆ ಸಾರಿ ಸೌತೆ ಪದಂಗಿ ನುರ್ಗೆ ಈ ಲಕ್ಕ ಇಟ್ಟಿರ್ದು ಪೋ ಬರೇವು ಪೋ ಬರೇವು ಈನ ತೂಪಿನಿ ಲಕ್ಕ ಮೇವು ನೀ ಎಂದು ರಟ್ಟು ಬೇ ಏನು ರೊಟ್ಟಿಜಿ ನೆಂಚಿನವೇ ನಿನ್ನೊಂಜಿ ಕೂಲಿ ಸತ್ಯ ಹೆಂಗೆ ಲಕ್ಕ ಇಟ್ಟೆ ಲಕ್ಕ ಹೆಂಗೆ ಡಿಸ್ಟರ್ಬ್ ಬರೀ ಬರೀಲಿ ಪ್ಲೀಸ್ ಪುಲಿ ಓಕೆ ಒಣಸ್ಪಾಡುವೆ ನಾವೇ ಪುಲಿ ಗ್ಯಾಸ್ ಓ ದೇವ್ರ ಐಸ್ ಉಂಡು ಮಾರ್ಯಾರೆ ಹಾಂ ಟಿ ವಿ ತೂದು ಬರೇ ಉಡ್ಚಿ ಏನು ಬಿಡ್ತು ನೊಂದೇನಿ ಏನು ಐಟ್ ಐಸಿ ಎಲ್ಲ ಕೈ ಕೊಡವು ಮೇಲ್ದ ಬಿಡ್ತು ನಡೀತಾ ಐಸ್ ಒಂಚೂರು ಉಂಡು ರೊಟ್ಟು 3 4 ಮುಖ ಇಪ್ಪುಗ Oh my god, minchinoya. ಅಯ್ಯಯ್ಯೋ ಅಬ್ಬಾ ಅವೇನು ಫಾಸ್ಟ್ ದಿತ್ತಿಜಿ ಗ್ಯಾಸ್ ಮುಂಚೆನೇ ಪಿನಿಂಗ್ ಹಾಂ ಹೊತ್ತ ಏನಂತ ತಿರ್ತಬೂರು ನೀ ಮಾರ್ಯಾರ ಆಗಿ ಚಿನ್ನಯ್ಯ ವಿ ಥಿಂಕ್ ಹಸನ್ ಬರ್ಬೇಕು ನನ್ನ ಇಡೀ ನೆಟ್ ಮೀನು ಮಲ್ತಂಡ ಗ್ಯಾಸ್ ಕ್ಲೀನ್ ಮಲ್ಪನೇ ಬಂಗ ಮೀನಿನ ದೋಸೆ ಎಲ್ಲ ಇಡೀ ನೆಕ್ಕು ಪೋಪುನು ಓಕೆ ಎನ್ನ ಹಸ್ಬೆಂಡ್ ಬಂದಾಗ ರೊಟ್ಟಿ ಕನತೇರು ಒಂದು ಮೀನು ಎಂಡತೆ ಮುರಾಣಿ ಮಲ್ತಿತ್ತಿನ ಫ್ರಿಜ್ಜೆಡ್ ಸೊ ಕೋಡೆ ಇನಿ ನಾಗರ ಪಂಚಮಿ ಅತ್ತೆ ಎಂಚದು ಕೋಡೆ ಯಾರು ದಾಲ ಮಲ್ದಿಜ ಕಚ್ಚುಪ್ಪು ತೌತೆದ ಮಲ್ತಿತ್ತ ಸೊ ಅವು ಏರ್ಲ ಮುಟ್ಟದು ತಿಜ್ಜಿ ಚೂಚೂರೆ ಒಣಸ್ ಮಲ್ತೀನಿ ಅಂಚಾದ ಒಂದು ಪೋರ್ದ ಕಚ್ಚು ಪೂರ ಮಕ್ಕ ಕೊರ್ಮಿ ಅವು ಅನ್ನಲ್ಲ ಮುರಣಿದಾಗೆ ಸೊ ಒಂಚ
ತರಕಾರಿ ಡತ್ತ ಉಂಪುನು ಬಂದು ಚೂರು ಸಾರು ಕೊರಿಯರು ಅಂಚದೇನ ಹಸ್ಬೆಂಡ್ ರೊಟ್ಟಿ ಬತ್ತೊಂದು ಬರ್ತೀರು. ನಾಗರ ಪಂಚಮಿ ಆಯ್ಬೊಕ್ಕ ದಾಲ ಶಾಸ್ತ್ರ ಎಜ್ಜಿ ಪನ್ಪೇರು. ಸೊ ಅಂಚ ಎಂಕ್ಲು ವರ್ಷಲ ಮಲ್ಪುವ ನಾಗರ ಪಂಚಮಿಗೆ ಬೈಯಗ್ ಬತ್ತದು ವರ್ಷಲ ಏನು ಮಲ್ಪುವೆ. ಸೊ ಬಟ್ ಎಂಕ್ ಈ ಕಮೆಂಟನ್ನೆಲ್ಲ ಬಂದು ಮಲ್ಪೊಡಾಪು ಬೇಬಂಡ ಕಿವಿ ಬಿಡ್ರೆ ಎಜ್ಜಿಯಲ್ಲೇ ಒಂದು ರೆಡಿ ಆಂಡ. ಆ್ಯಕ್ಚುಲಿ ನಾನು ಮಸಾಲೆ ಇಲ್ಲಡೆ ಕಡಿತೀನಿ. ನನ್ನ ಹಸ್ಬೆಂಡಿಗೆ ಕಡೆದು ಮಾಡ್ಕೊಂಡು ಇಷ್ಟ ಆಪನು ಅದಕ್ಕೋಸ್ಕರ. ಒಂಚೂರು ಎಲ್ಲಿಲ್ಲ ಮೀನು ಒಂಚೂರು ಮಲ್ಲ ಮಲ್ಲ ಇಟ್ಕೊಂಡು ಇನ್ನೊಬ್ರು ಈ ಡಬ್ಬೆನು ತೂದಿಪ್ಪಾರಿ ನಾನು ಆನ್ಲೈನ್ ಕನ್ನಡಿನ. ಸೊ ಚಿನ್ನ ಡಬ್ಬೆ ಆಜಿ ಬೈದನು ಐಟು ಒಂಜಿ ಡಬ್ಬೆನೇ ನಾನು ಫಿಶ್ ಫ್ರೈ ದಿಯರ ಜನ ಚಿಕನ್ ಪೂರ ಮ್ಯಾರಿನೇಷನ್ ಮಲ್ತು ದೀಪಾತಿ. ಸೊ ಅದಕ್ಕೆ ಯೂಸ್ ಮಾಡ್ಕೊಂಡು ಇಲ್ಲ ಮಸ್ತ್ ಎಡ್ಡೆ ಉಂಡು ಹಿಂಗೆ ಮಸ್ತ್ ಇಷ್ಟ ಬಾಯಿಲ್ ಉಂಡತೆ ನಮಕ್ ಉಲಾಯಿ ಮಸ್ತ್ ಐಸ್ ಗಟ್ಟಿಲ ಕಟ್ಟಿದ್ವಿ. ಸೊ ಲಾಯ್ಕ್ ಆಪು ಆ ಮೀನು ಪೂರ ಕಂತಂಡ ನೈಟ್ ಮಲ್ತು ದೀಪಿನಿ ಲಾಯ್ಕ್ ಆಪು. ಓಕೆ ಒಂಚು ಮೀನು ಟ್ರೈ ಮಲ್ಪಗೆ ಹೆಂಚೋಣ ಪಂತಾಯನು ಫ್ರೆಶ್ ಉಂಡ ಮುರಣಿ ದೀಕಿರತ್ತೆ ಫ್ರೆಶ್ ಉಂಡ ಇಜ್ಜನ್ನು ಮೀನಿಂದ ಮಾಸದಲ್ಲಿ ಸಾಲ ಸಾಕತ್ತು ಗನ್ನ ಬಲೆ ಇದಲ್ಲ ಹನ್ಗೆ ಹಿಂಗೆ ಬಲಮೆ ಮೀನು ಕನ್ಪೇವ ಏನ ಬಿಗ್ ಬಾಸ್ ಅಗ್ನಿ ಪರೀಕ್ಷೆನಾ ಇತ್ತ ದೈಜಿ ಒಳ್ಳ್ರಿ ಒಡವೆ ಲಾಯ್ಕೊಂಡು ಇತ್ತು ದೈಜಿ ಒಳ್ಳೆ ಹಾಂ ದೈಜಿ ಒಳ್ಳು ನುಂಡು ಹಾಕಲ್ಲ ಹರವಿದ ಒಳ್ಳೆ ಕಾಮಿಡಿ. ಓಕೆ ಇಂಕಲು ಹಿಂಚೆನೆ ಅರವಿಂದ್ ಬೌಲರ್ ಬೊಕ್ಕ ನಮ್ಮ ವಾಲ್ಟರ್ ನದಲಿಕ್ಕೆ ಮಲ್ಲ ಫ್ಯಾನ್ ಪ್ರತಿಯೊಂದು ಎಪಿಸೋಡ್ಲ ಯಾನ್ ತೂಪೆ ಇಷ್ಟ ಆಗಲ್ಲ ಕಾಮಿಡಿ ಫುಲ್ಲು. ಸೊ ಅಂಚೆ ಇಂಕಲು ಒಟ್ಟಿಗೆ ಕುಲೊಂದು ಅವೇನೇ ತೂಪಿನಿ ಬೈಯದು ಏನಲ್ಲ ಎಪಿಸೋಡ್ ಬರ್ತಂಡ ಎಡ್ಡೆ ಪುಣಾಕನ ಎಪಿಸೋಡು. ಸೊ ಅಂಚ ಓಕೆ ಈ ವ್ಲಾಗ್ ನಾನು ಹೆಣ್ಮಕ್ಕೊಂದು ಲೈನ್ ಇದ್ದ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಬಾಯ್.